ಎಸ್ ವೆಲ್ಕಮ್ ಬ್ಯಾಕ್ ಟು ಪ್ರಬುದ್ಧ ಫಿಲ್ಮ್ಸ್. ಮಾತಾಡಿ ನಮಸ್ಕಾರ. ಸುಮಾರು ಬೊಕ್ಕ ವೀಡಿಯೋಗಳು ಮಾಡ್ತಂದ್ರೆ ಸಪೋರ್ಟ್ ಮಾಡ್ಪ್ಲೆ ಅಂಚನೆ ಇನ್ನು ಆ್ಯಕ್ಚುಲಿ ಒಂಜಿ ಧರ್ಮಸ್ಥಳ ಪೋಪಿನ ಪ್ಲ್ಯಾನ್ ಉಂಡು. ಏನಂటే ಸಂತೋಷ್ ಸಿಂಗರ್ ನಮ್ಮ ಸಿಂಗರ್ ಬರೋದಿಲ್ಲ ಅಂಚನೆ ಎಂಕಲ್ಲ ಚಾನಲ್ದ ಸಬ್ಸ್ಕ್ರೈಬರ್ 9,000 ಆಂಡ್ ಕೋಡೆಗೆ ಮಾತ್ರ ಥ್ಯಾಂಕ್ಸ್. ಸಬ್ಸ್ಕ್ರೈಬ್ ಮಲ್ದಿನಗಲಿಗೆ ಅಂಚನೆ ಸಪೋರ್ಟ್ ಮಲ್ದಿನಗಲಿ ಮಾತ್ರ ಥ್ಯಾಂಕ್ಸ್. ಅಂಚೆ ನನಾತ್ ವೀಡಿಯೋ ಬರಂದುಪ್ಪುಂಡು ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಬಣ್ಣೆ ಮಾತಾಡ್ತಲ್ಲ. ಅಂಚೆ ಧರ್ಮಸ್ಥಳ ಪೋಡ್ದುಂಬು ಕುಂಜೂರು ಟೆಂಪಲ್ ಬೊಕ್ಕ ಎಲ್ಲೂರು ಟೆಂಪಲ್ ಪೋದು ಎರಡು ಬಿದಾಡ್ಗ ಕುಂಜೂರು ದೇವಸ್ಥಾನ ಬತ್ತೆ ಉಲಾಯ್ಬೋದು ಬರ್ಬೇಕು. ಕುಂಜೂರು ಟೆಂಪಲ್ ಪೋದು ಬತ್ತೆ ಇತ್ತೆ ಎಲ್ಲೂರು ಟೆಂಪಲ್ ಪೋಡು ತುಕ ಹಾಲ್ಪೋಡ್ದು ಸೀದಾ ಬಿದಾಡುಗ ಸಂತೋಷ್ ಅವರು ಕಾತೊಂದಿಲ್ಲ ಕಾರ್ಲಾರ ತಿಕ್ಕೋರಿ ಕಾರ್ ಬಿದಾಡಿಯರ್ಗೆ ಅಲ್ಲ ತುಕ ಪೋಯ್ ಕೈ ಮುಗಿದು ವರ್ಕ ಅದ್ರ ಸೀದಾ ಧರ್ಮಸ್ಥಳಕ್ಕೆ ದಾಟ್ಗ. ಕಾರ್ಲ ಬತ್ತ ಕಾರ್ಲದ ಅಲ್ಪ ಬತ್ತೇನೆ ಸಂತೋಷ್ ಎದುರುಡೊಲ್ಲೆ ಪಿಕ್ ಮಲ್ಕೊಂಡು ಪೋಯಿ ನಾನು ಒಂಚೂರು ಎದುರು ಬೋತು ಧರ್ಮಸ್ಥಳಕ್ಕೆ ಬೋತು ವಾರ aja poya percaya boleh keluar aga ಎಂಗ್ಲ ದೇವಸ್ಥಾನದ ಅಯ್ಯೋ ಎಸ್ ಎಂಗ್ಲ ನಾವು ದರ್ಶನ ಆದ ಪಿದೆ ಬತ್ತ ದರ್ಶನ ಓಕೆನಾ ಅವೇ ದೇವರ ದರ್ಶನ ಎಂಗ್ಲ ದೇವರ ದರ್ಶನ ಆದ ಪಿದೆ ಬತ್ತ
ಎಸ್ ಎಂಕ್ಲ ದೇವರ ದರ್ಶನ ಅದು ಪಿದೆ ಬತ್ತ ಪೂರ ಎಡ್ಡೆ ರೀತಿ ರಾಂಡ್ ಮಸ್ತ್ ರಶ್ ಇಜ್ಜಿಂದೇನು ಬಟ್ ಉಲಾಯ್ ಪೋನಾಗ ರಶ್ ಇತ್ತಂಡು ಜಾಸ್ತಿ ವೀಡಿಯೋ ಮಲ್ಪರ ಆಯ್ಜಿ ಒಂದು ಲಾಗ್ ಮಸ್ತ್ ಎಲ್ಲಿ ಅವು ತುದ್ದು ಸಪೋರ್ಟ್ ಮಲ್ಪಲೆ ಅಂಚೆ ನೆಕ್ಸ್ಟ್ ಲಾಗ್ ತಿಕ್ಕ ಈ ವಿಡಿಯೋನ ಇಡೆಗೆ ಹೆಣ್ಣು ಮಲ್ಪಲೆ ಬಾಯ್.